ఇల్లడే వచ్చదైతే నాలుగు పాడు ఐదు నెక్స్ట్ ఉండు ఆయన 10:30 బల్లులో ఫ్రీ ఉండు. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತೆಲ್ಲ ನಾನು ಹುಷಾರುಲ್ಲೆ. ಇತ್ತ ಗಂಟೆ 8 ಗಂಟೆ ಅಂಡ್ ನನ್ನ ಚಾಪರ್ದ ಅಂಗಡಿಗೆ ಪಿದಾಡ್ನೆ ಬಲೆ ಪುಯ್ ದಾತ ಚಾಗ್ ತಿಂಡಿ ತೂಕ ಚಾಗದೈತಮ್ಮ ಪುಂಡಿ ಪುಂಡಿ ಮುರಾಣಿದ ವ್ಲಾಗ್ ತೂದಿಪ್ಪಾರ ನಿಕ್ಲ ಶನಿವಾರದ ವ್ಲಾಗ್ ಇದು ಅಮ್ಮ ಸೋಪು ನಿರ್ತೀರಿ ಇಂಕ ದಾಯಗಂದು ಪಂಡ ನೊಂಜಿ ಲೋಷನ್ ಕೊನರನ್ನೆ ಯಾನು ಪೋಡೆ ಪೋದು ಕೊಣತ್ತೆ ವಿಟ್ಲಾಗ ಪೋದು ಕೊಣತ್ತೆ ಲೋಷನ್. ಸೊ ಇದೆ ಅಮ್ಮನ ಒಗ್ಗರಣೆ ವೆಯ್ಟ್ ಮಂತೋದಿಲ್ಲ, ಚಟ್ನಿಗೆ ಒಗ್ಗರಣೆ ಮಾಡೋದಿಲ್ಲರಮ್ಮ. ಅಮ್ಮ ಬೇಗ ಚಾ ಬೋರ್ಡ್ ಇಂಕ್ ಅರ್ಧ ಗ್ಲಾಸ್ ಇಂಕ್ಲ ಪುಂಡಿ ರೆಡಿ, ಪುಂಡಿಲ ಚಟ್ನಿಲ ನನ್ನ ಚಾಪರ ದಾಯಕ ನಿಕ್ಲಿಗೆ ಏನು ಬುಕ್ ಕಡೆ ತಿಕ್ಕುವೆ ಎನ್ನ ಚಾಪರ್ ತಾನೆ ತಮ್ಮ ಚಾಪರ್ ನುಲ್ಲೇರು 11 ಗಂಟೆಗೆ ಇದ್ದಾಡಮ್ಮ. ಪದಗಳು ಇಲ್ಲದೆ ಬರಲಿ 11 ಗಂಟೆಗೆ ಬರ್ಪೆ ಅಪ್ಪ ಪಿದಾಡ್ದಿ ಪೊಡೀರು. ಸೊ ಎಂಟು ಅಂಗಡಿಗೆ ಪಿದಾಡ್ನೆ ಬರೀ ಪೊಯ್ 11 ಗಂಟೆಗೆ ಒಂದು ಬೇರುಂಡು ಅವು ದೂರ ಅಂದ್ರೆ ನಿಕ್ಲೆ ಬುಕ್ಕನೆ ಗೊತ್ತಾಪುಂಡು ಬ್ಲಾಗ್ ತುಂಬ ಇಲ್ಲಕ್ಕನೆ. ಸೊ ಈತ ನಮ್ಮ ಅಂಗಡಿ ಪಿದಾಡ್ನೆ ಬಲೆ ಪೋಯ್ ಯಾನಿತ್ತ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಇತ್ತ ಫಸ್ಟ್ ಗಿಂಕ್ ರಡ್ಡು ಬೇಲೆ ಉಂಡು ದಾಯ್ತ ಅಂತ ಪನ್ನಂಡ ಫಸ್ಟ್ ದ ಬೇಲೆ ದಾಯ್ತ ಅಂತ ಪನ್ನಂಡ ಉಲ ಇಲ್ಲ ಪಿದ ಇಲ್ಲ ಸೋಕ್ ಮಂತ ಅಡಿಪೊಡು ಅವಾಯಕ್ಕ ಮೂರು ಡ್ರೆಸ್ ಪುರ ಟೇಬಲ್ ಒಯ್ತು ಪಾಡ್ದ ತೋಜದ ಐನ್ ಪುರ ಐನೈನ ಜಾಗಡ್ ಸೆಟ್ ಮಂತ ದಿಡೋಡು ಈ ರಡ್ಡು ಕೆಲಸ ಕಂಪ್ಲೀಟ್ ಆಯೊಕ್ಕ ಗುಲ್ಪುದ ರಡ್ಡು ಬೇಲೆಲ್ಲ ಕಂಪ್ಲೀಟ್ ಆಂಡ್ ಈ ರಡ್ಡು ಬೇಲೆಲ್ಲ ಕಂಪ್ಲೀಟ್ ಆಂಡ್ ನನ್ನ ಒಂಜಿ ಬೇಲೆ ಉಂಡು ಲಾಸ್ಟ್ ದ ಬೇಲೆ ದಾಯ್ತ ಅಂತ ಪನ್ನಡ ನಿಕ್ಕಲು ಆರ್ಡರ್ ಮಾಡ್ತಿರ್ತಾರೆ ರಡ್ಡು ಡ್ರೆಸ್ ಐದು ಪ್ಯಾಕ್ ಮಾಡ್ತಿದ್ದೋಡು ಟೈಮ್ ಇಜ್ಜಿ ನಮ್ಗ ನನ್ನ ಕಾಲ್ ಗಂಟೆ ಪುಣೆ 4 ಗಂಟೆಡು ಪ್ಯಾಕಿಂಗ್ ಅವಡು ರಪ ರಪ ಪ್ಯಾಕ್ ಮಾಡ್ಬೇಕ ಬಲೆ. ಓಕೆ ಚಾಲ ಬರ್ತದೆ. ಹೌದು ರಡ್ಡು ಪಾರ್ಸೆಲ್ಲ ಪ್ಯಾಕ್ ಮಂತದಾಂಡ್ ಇತ್ತೆ ಪೊಪ್ಪ ಚಾ ಪರಿಯರ್ ಇಲ್ಲಡೆ ಕಡಪುಡಿಯ ಪೊಪ್ಪನ 10 ಗಂಟೆ ಅಂಡ್. ಸೊ ಪೊಪ್ಪ ವಾಪಸ್ ರಿಟರ್ನ್ ಬರಿಯರ್ ವೆಯ್ಟ್ ಮಂತೊಂದುಲ್ಲ ಬತ್ತದಾಯಕಲ್ಲಿನ ಕೊರಿಯರ್ ಮನ್ಪುಗ ಮುಳಿಪಡಿತ್ತೆ 4 ಗೋಣಿ ಅರಳಿಂಡಿ ಅತೆ ಹರಳಿಂಡಿ ಪಾಲು ಬರ್ಪುಡ ಇಂಚಿನಾಗ ಗೊತ್ತುದಿ ಡೌಟ್ ಅಂಡಕೇನು ಅವೋ ഞാൻ കൊണപ്പാവിത്തെ പുണ്ടി കൊണപ്പിത്തെ അരളിಂಡಿ ಬಂಡೇರು ಕೊಣರಿಯರೆ ಕೊಣಪಿತ್ತೆ ಪೇಂಟ್ ಇರ್ದು ಬರಡತಿ ಹಾ ಪಿದಾಗ ನಾನು ಪ್ಲಾನ್ ಪೂರ ಕುತ್ತ ಮಂಡ ಇತ್ತ ಪುಪ್ಪ ಚಾಪರ್ದು ಬತ್ತೇರು ಅಂಗಡಿಗೆ ನಾನು ಇಲ್ಲಡೆ ಕಡಪುಟ್ಟಿರು ಯಾನ್ ಪ್ಲಾನ್ ಮಂತಿತ್ತೆ ಇತ್ತ ಪಿದಾಡ್ನೆ ಯಾನ್ ಅಮ್ಮಲ ವಿಟ್ಲಾಗ ಬರೋ ಪ್ಯಾರಿತ್ತಂಡು ಅಂಡ ಪುಪ್ಪ ಬಂಡೇರು ಪುಂಡಿ ಅವಡು ಒಂದು ಪುಂಡಿ ಅವ ಈಟ್ ಗೊಬ್ಬರ ಪುಂಡಿ ಸಮಥಿಂಗ್ ಅರಳಿಂಡಿ ಅವಡು ಕೊಣರಡು ಒಂದು 4 ಗೋಣಿ ಅಂಚ ಇತ ಯಾನು ವಿಟ್ಲಾಗ ಪೋಡು ಯಾನು ವಿಟ್ಲಾಗ ಪೋದು ಅರಳಿಂಡಿನ ರಿಕ್ಷಾಗ ಪಾಡ್ದು ಅಕ್ಲೆ ಪಾಡ್ವೇರು ಜಸ್ಟ್ ಪೇಮೆಂಟ್ ಮಂತದ್ದು ಅಕ್ಲ ರಿಕ್ಷಾದಾರ್ಡ ಪಂಡದು ಬತ್ತನಾಂಡು ಪೋದು ಬನ್ನಾಗ ಏನು ಒಂಜಿ ಕೆಲಸ ಕಂಪ್ಲೀಟ್ ಮನ್ಪೆ ಕೊರಿಯರ್ ಮನ್ಪೆ. ಸೊ ಕೊರಿಯರ್ಲ ಅರಳಿಂಡಿಲ ಆರ್ಡರ್ ಮಂತದ್ದು ಬರ್ಪೆ ಇತ್ತ ನಮ್ಮ ವಿಟ್ಲಾಗ ಪಿದಾಡ್ನೆ ಬಲೆ ಪೋಯಿ ಡ್ರೆಸ್ ಅಂದ್ರೆ ಓಕೆ ಮಲ್ಲೆಜ್ಜಿ ಜಸ್ಟ್ ಪೋಪ್ನೆ ಬರ್ಪನೆ ಲೆಟ್ಸ್ ಗೋ ಪೊರ್ತಾಂಡು ಆರು ಬೇಲಿಗೆ ಜನುಳಿರ ಅಲ್ಲ ಇತ್ತ ಪುಂಡಿ ಅವಡು ಅರ್ಜೆಂಟ್ ಅಂಚ ಪಿದಾಡ್ನೆ ಬಲೆ ಪುಯ್ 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 ಅಮ್ಮ ಯಾನ್ ಪೇಂಟಿಂಗ್ ಪೋದು ಬರ್ತಿದ್ದೆ ಪುಂಡಿ ಅವಳಿಗೆ ಆತೋರ್ ತನಗೆ ಪಿದಾಡ್ದಿಪ್ಪುಳಿ ಪೊರ್ತಾಂಡು ರಪ್ಪ ಪೋದು ಬರ್ಪನೆ ನಿತ್ತೆ ಪಿದಾಡ್ಲಿ ಗಾಲ್ಡ್ ಪೋಪನೆ ರಿಕ್ಷಾದಾಡ ಪಂಡದು ಉಡುಪ ಇಲ್ಲಾಡಿಗಂದು ಸೊ ಎಂತ ವಿಟ್ಲ ಪಿದಾಡ್ನೆ ಬೆಲೆ ಪುಯ್ ನಮ್ಮ ಸುರುತ್ತ ಬೆಲೆ ಕಂಪ್ಲೀಟ್ ನನ್ನ ಸೆಕೆಂಡ್ ಕೆಲಸದಾಯ್ತು ಅಂತ ಬಂದಿಂದ ಹರಳಿಂಡಿ ಆರ್ಡರ್ ಬಂತದಾಂಡು ನಾನು ಏನು ಇಲ್ಲಡೆ ಪಿದಾಡ್ನೆ ಫೋನಾಗ ರಿಕ್ಷಾದಾಡ ಚೀಟನ್ನು ಕೊರ್ದು ಹರಳಿಂಡಿ ಕೊನೆಯರ ಪಂಡದ್ದು ಪೋಪೆ ಲೋಡಿಂಗ್ ಒಂದುಂಡು ರಿಕ್ಷಾಗ ಇಲ್ಲಡೆ ಗೊತ್ತು ನದಿಗೆ ಬಾಡಿಗೆ ಪಪ್ಪ ಕೊಡ್ತಾರೆ ಅದೇ ರಿಕ್ಷಾ ಪಿತಾಂಡ್ ಇಲ್ಲಡೆ ಯಾನ ಇಲ್ಲಡೆ ಪಿತಾಡ್ನೆ ಬಲೆ ಪುಯ್ ഞാനത്തെ ഇല്ലടെ 10 ಗಂಟೆ 11 ಗಂಟೆ ഉണ്ട് ಅಮ್ಮ ಪಿದಾಡ್ದೇರು
ಯಾನ್ಲ ಅಮ್ಮಲ ವಿಟ್ಲಾಗ ಪಿದಾಡ್ನೆ ದಾಯ ವಿಟ್ಲ ಪಿದಾಡ್ನೆ ನಾನು ವಿಟ್ಲ ಬಲೆ ಪುಯ್ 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 ಪುಂಡಿ ಬತ್ತಿನ ಅವಳುಂಟು ಪುಂಡಿ ಹಾಂ ಬಲೆ ಬಲೆ ಅವಳುಂಟು ಯಾನ್ಲ ಅಮ್ಮ ವಿಟ್ಲ ಬತ್ತ ವಿಟ್ಲ ಬಸ್ ಸ್ಟ್ಯಾಂಡ್ ಇಲ್ಲ ಬ್ಯಾಂಕ್ ಗೊರ ಬಾರಿತ್ತಲ್ಲ ಅದೆಲ್ಲ ಕಟ್ಟಾರೆ ಕೊಡ್ಬಲೇನಾ ಮಜ್ಜಿಗೆ ಮಜ್ಜಿಗೆ ಟೀಗೆ ಕೊಡ ಇಲ್ಲ ಇದು ಚಿಕ್ಕಡೆ ಅವಳು ಬರೀತಿಲ್ಲ ಪೊಯ್ ಪತ್ತನ ಬೇಲೆಲ್ಲ ಆಯ್ತು ಒಂದು ಜ್ಯೂಸ್ ಪಾರ್ದಂಕ್ಲಿ ಇಲ್ಲಡ ಪಿದಾಡ್ನೆತ್ತೆ ಗಾಡಿ ಮುಳ್ಳು ಒಕ್ಕಡೆ ಆಗ್ತದೆ ಅಲ್ಲ ಬೇಲೆನೇ ಆಯ್ತು ಬತ್ತನ ಎಂಗ್ಲಿತ ಇಲ್ಲಡೆ ಬತ್ತ ಪೋಯಿನ ಬೇಲೆ ಓಲಾತಿಜಿ ದಾಯಂದು ಪಂಡ ಅಮ್ಮನ ಆಧಾರ್ ಕಾರ್ಡ್ ಮೊಬೈಲ್ ನಂಬರ್ ಒಂಜಿ ಲಿಂಕ್ ಆದಿಜ್ಜಾನ ಅಂಚ ಪೂರ ಟೈಮ್ ವೇಸ್ಟ್ ಪೋಸ್ಟ್ ಆಫೀಸ್ಗೆ ಪಯ ಲಿಂಕ್ ಮನ್ಪಾರ ಅವ್ರದ್ದು ರಿಚ್ಚಿಗೆ ನನ್ನವರ ಬರಿಯರ ಪಂಡೇರು ಗಂಟೆ 12:45 ಅಂಡು ಮಧ್ಯಾಹ್ನ ಅಂಡು ಟೈಮ್ ಪೂರ ವೇಸ್ಟ್ ಅಂಡು ಪೋಯಿನ ವೇಸ್ಟ್ ಆಯರ ಬಲ್ಲಿ ಪಂಡದು ಒಂಜಿ ಎಂಗ್ಲ ಬೆಲ್ಲಿಗೆ ಒಂಜಿ ಬೆಲ್ಟ್ ಒಂಜಿದೆ ತೊಂಡೆ ಬೆಲ್ಟ್ ಒಂಜಿದೆ ತೊಂಡೆ ಬೆಲ್ಟ್ ಪಾಕ ಬಲಿ ಮಲ್ಲಿಜಿ ಪಡ್ ನನ್ನರ ಪೋಯ್ ನನ್ನರ ಮನ್ಪಾಕ ಅಂದು ಬಲ್ಲಿ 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 ಮ್ಯೂಸಿಕ್ ಸುರಂಡ ನಮ್ಮ ಬೆಲ್ಲಿಗೆ ಒಂಜಿ ಪೊಸತ್ತು ಬೆಲ್ಟ್ ಬತ್ತಿದೆ ಭಾರಿ ಖುಷಿ ಆಗುತ್ತೆ ನೋ ಕ್ರೈಯಿಂಗ್ ಬೆಲ್ಲಿ ಎಸ್ ಇದು ಪ್ರೆಗ್ನೆಂಟ್ಗೆ ನಾನು ಒಂದೇ ದಿನಟ್ಟು ಸ್ವಲ್ಪ ಕಿನ್ನಿಲ್ಲ ಬರ್ಕೊಂಡು ಎಂದು ಮಲ್ಲ ಅಪ್ಪನ ಬೆಲ್ಟ್ ನೀನು ಈ ತೆಲ್ಲಿ ಅವಡೈನೆ ಈ ತೆಲ್ಲಿ ಅವಡೈನೆ ಓಕೆ ತುಂಬ ಅಮ್ಮಸರ ಹಾಕಂಡ ಇದು ಬೆಲ್ಟ್ ಬಾರಿ ಮಲ್ಲ ಆಗ್ತದೆ ಈ ಹೊಟ್ಟೆ ಮಾಡ್ಕೊಡಾಪು ಮೂಲೊಂಜಿ ಹೊಟ್ಟೆ ಮಾಡ್ಕೊಡಾಪು ಆಯ್ತು ನಾಳೆ ಈ ತೆಲ್ಯ ಯಾರು ಜೀತ್ ಮಲ್ಲ ಅಲ್ಲಿ ಕುದಿಗಿರುತ್ತೆ ಈ ತೆಲ್ಯ ಅದನ್ನ ಮೂಲೊಂಜಿ ಹೋಲ್ ಮೂಲೊಂಜಿ ಹೊಟ್ಟೆ ಮಾಡ್ಕೊಡು ಬಲೆ ಮೂಲ ಹೊಟ್ಟೆ ಮಾಡ್ಕೊಡಾಪು ಎಕ್ಸ್ಟ್ರಾ ಜಿಂಜ ಮಲ್ಲಾಡು ಬೆಲ್ಟ್ ಕೊಣತ್ತಿನ ಎಂಗಲ ಬೆಲ್ಲಿ ಎಲ್ಲಿ ಆಡು ಅಂಚ ಹೋಲ್ ಮಂತ್ ಒಂದುಲ್ಲೆ ಬೆಲ್ಟ್ ಅನ್ನು ಹಾಕುವ ಮೂಲಕ ರೂಸಿಯಾ ನಂಜಿ ತೆಲ್ಲಿಯಾ ರೂಸು ಯಾವ ಐತ್ ರೇಟ್ ಇದು ಆಯ್ತಾ ಈ ತೆಲ್ಯ ಮಲ್ಲ ನಿನ್ ಕಟ್ ಮಾಡ್ಬಿಡೋದು ಇತ್ತೇನು ಬೆಲ್ಟ್ ತೊಟ್ಟಿಗೆ ಬಲ್ಲೆಲ್ಲ ಫ್ರೀ ಬೆಲ್ಟ್ ತೊಟ್ಟಿಗೆ ಬಲ್ಲೆಲ್ಲ ಫ್ರೀ ಸಿಗುತ್ತಿದೆ ನಮಗೆ 150 ರೂಪಾಯಿಗೆ ತೂಳೆ ಬಂದಿಲ್ಲ 150 ರೂಪೀಸಿಗೆ ನಾಯಿ ಬೆಲ್ಟ್ ಎಲ್ಲ ತೆಗೆದಿನ ಬಲ್ಲೆಲ್ಲ ತೆಗೆದಿನ ಒಟ್ಟಿಗೆ ಬಲ್ಲೆ ನಮಕ್ ಬರ್ತಿ ಸೊ ಕಟ್ ಮಾಡ್ತೊಂದಿಲ್ಲ ನೆನೆಲ್ಲ ಹೊಸ ಬೆಲ್ಟ್ பண்ணுவேல ಓಕೆ ಡನ್ ಇದು ಪ್ರೆಗ್ನೆಂಟ್ ಇತ್ತೆ ನಾಯಿ ನನ್ನ ಒಂತ ದಿನಕ್ಕೆ ಕಿನ್ನಿ ದಿಪ್ಪುಡು ಫುಲ್ ಬಾಕ್ಸ್ ಯಾವ ಸಾರಿ ಯಾವ ಬೆಲ್ಟ್ ಸೂಪರ್ ಉಂಡು ಫುಲ್ ನೆರದುಂಡು ಗ್ಯಾರಂಟಿ ಮುಂಜಿ ಬೆಲ್ಟ್ ಕೊಣತ್ತದೆ ಅರ್ಧ ಪೀಸ್ ಕಟ್ಟು ಪರಿಸ್ಥಿತಿ ಇಕ್ಕದು ಈಗ ಗೊತ್ತಿದ್ದಾನೆ ಅಂಡ ಕೇಳಿರಿ ಕಿನ್ನಿ ನಾಯಿಯ ಮಲ್ಲ ನಾಯಿ ಅಂತ ಕೇಳಿರಿ ನಾನು ಕಿನ್ನಿ ಹತ್ತದೆ ಇದು ಮಲ್ಲ ನಾಯಿ ಮತ್ತೆ ಮಲ್ಲ ನಾಯಿ ಅಂತ ಬಂಡೆ నేను కొరియరు నేను తూనగలు ఇంకా ತಂದಜ್ಜೆ ಐಜಿ ಇಲ್ಲಡೆ ಬರ್ತದೈತೆ ನಾಲಿಗೆ ಪಾಡು ಐದು ಎಕ್ಸ್ಟ್ರಾ ಉಂಟು ఆయన 10 ಬಲ್ಲೆಲ್ಲ ಫ್ರೀ ಉಂಟು ಬಲ್ಲದಿತ್ತೆ ಓಕೆ ಎಂದು ಜಾಸ್ತಿ ಪದ್ರ ಅಂತ ಇಂಚು ಬೆಟ್ಟ ಮಾಡ್ಯಾರೆ ಫುಲ್ ಫುಲ್ ಫುಲ್
ಅರೆಗೆ ಇನ್ನು ಪುಡಪುನ ಬಾರಿ ಇಷ್ಟ ಒಂಜಿ ಹೊಸತ್ ಐಟಮ್ ಬತ್ತಿಂಡು ದಾಯ್ತ ಅಂದ್ ಪಂಡ ಯಾನ ಮೂರನೇದ ಬ್ಲಾಗ್ ಬಂದಿತ್ತೆ ಒಂಜಿ ಪಾರ್ಸೆಲ್ ಬರಿಯರ್ ಒಂದು ಅವು ಬತ್ತಿಂಡೀನಿ ದಾಯ್ತ ಅಂದ್ ಪಂಡ ತೋಜವನಿಕ್ಲೆಗ್ಯಾನೆ ಐತಾನೆ ಪಾರ್ಸೆಲ್ ದ ಪ್ಯಾಕ್ ಉಂಡತೆ ಐಟಿತ್ತೇನೆ ಇನ್ನು ಪುಡ ತೋಂದುಲೆರಮ್ಮ ದಾಯ್ತ ಅಂದ್ ಪಂಡ ಬಾಕಿ ನೀನು ಅಂಗಡಿ ಬಾಕಿ ಆತಿಜಿ ಇನ್ನೊಂದೆ ವಿಡಿಯೋ ಮನ್ಪೆರೆ ಎಲ್ಲಿಯ ಟ್ರೈಪಾಡ್ ಒಂದುಂಡು ಕಾರ್ ಉಂಡು ನೆಲಟ ದೀಡೊಡಿಂಚ ನೆಲಟ ದೀದ್ಲ ಮನ್ಪೊಲಿ ಅತ್ತಂಡ ನಮ್ಮ ಮೊಬೈಲ್ ತಿ ಕಲ್ತದು ಪಿಂಚ ಶೂಟ್ ಮನ್ಪೊಲಿ ಇಂಚ ಸೊ ನಿಕ್ ಇರ್ನುತ್ತ ಸೊಂಪತ್ತೈನು ಯಾನ್ ಈ ವ್ಲಾಗ್ ನೀಡೆಗೆ ಎಂಡ್ ಮನ್ಪೆ ವ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನಾತು ಬೇಗ 10,000 ಸಬ್ಸ್ಕ್ರೈಬರ್ನ ಕಂಪ್ಲೀಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್